ತುಳು ಬಾಂಧವರಿಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ಶ್ರೀ ದೇವಿ ಮಹಾತ್ಮೆದ ಪೊರ್ಲ ಕತೆ ಕೇನುಗ. ಇನಿತ ಎಗ್ಗೆಡ್ ಶ್ರೀ ದೇವಿ ಮಹಾತ್ಮೆದ ಆದಿಭಾಗ ಸುರತರಾಜನ ಕತೆ ಬೊಕ್ಕ ಸಮಾಧಿ ಇಂದ್ ಪಣ್ಪಿನ ವೈಶ್ಯನ ಕತೆ ಕೇನುಗ. ಅನಾದಿ ಕಾಲೊಡು ಚೈತ್ರ ವಂಶೊಡು ಸುರತ ರಾಜೇಂದ್ ಪಣ್ಪಿನ ಒರಿ ಅರಸು ಇತ್ತೆ. ರಾಜೆ ತನ್ನ ಪ್ರಜೆಕುಲೆನ್ ತನ್ನ ಜೋಕುಲ್ ಲೆಕ್ಕ ರಕ್ಷಣೆ ಮಲ್ತೊಂದಿತ್ತೆ. ಸುರತ ರಾಜನ ಕಾಲಾವಧಿಡ್ ಕಾಲ ಕಾಲೊಗು ತಕ್ಕ ಬರ್ಸ ಬರೊಂದಿತ್ತುಂಡು. ಕಿದೆ ನಿಲೀಕೆ ಪೆತ್ತ ಕೈಕಂಜಿಲು ಇತ್ತ. ಪೇರ ನುಪ್ಪುಗು ದಾಲ ತಾತ್ವಾರ ಇತ್ತುಜಿ. ಮಾತಾ ಜೋಕುಲು ಆಶ್ರಮೊಡು ವಿದ್ಯಾ ಬುದ್ಧಿ ಕಲ್ತೊಂದಿತ್ತೆರ್. ಪೊಣ್ಣು ಪೊಂಜೋಲೆಗ್ ಮಾತಾ ರೀತಿದ ರಕ್ಷಣೆ ಸುರತ ರಾಜನ ಆಳ್ವಿಕೆಡ್ ಇತ್ತ್ಂಡ್. ಅಂಚಾದ್ ಜನಕುಲು ಸುರತ ರಾಜನ್ ಎಡ್ಡೆ ರಾಜೆ ಇಂದ್ ಪುಗರೊಂದಿತ್ತೆರ್. ಸುರತ ರಾಜೆ ಏರಡಲ ಪಗೆ ಪತ್ತುನಾಯೆ ಅತ್ತ್. ಆಂಡ ಆಯನ ಪಗೆಮಾನಿಲೆನ ಸಂಖ್ಯೆಡ್ ಕುಂದು ಇತ್ತಿಜಿ. ಆ ರಾಜ್ಯದ ಪುಡೆತ ಕಾಡುದು ಒಂಜಿ ಕಿರಾತೆರ್ನ ಗುಂಪು ಇತ್ತ್ಂಡ್. ಅಕುಲು ಯಾಪಲ ರಾಜನ ಮಿತ್ತ್ ಕಿಚ್ಚಿ ಮಚ್ಚರೊಡೇ ಪಗೆಟ್ ಇತ್ತೆರ್. ಕೋಲೆ ಬೊಕ್ಕ ವಿದ್ವಂಸೆ ಪಣ್ಪಿನ ಜವನೆರ್ ಆ ಗುಂಪುದ ಗುರ್ಕಾರ್ಲು ಆದಿತ್ತೆರ್. ಒಂಜಿ ಸರ್ತಿ ನಡೀರ ಪೊರ್ತುಗು ಸುರತ ರಾಜನ ರಾಜ್ಯೊಗು ಈ ಕಿರಾತಕೆರ್ನ ಗುಂಪು ಮುತ್ತಿಗೆ ಪಾಡ್ಂಡ್. ಕಿರಾತಕೆರ್ ಇಲ್ಲ್ ಜಾಲ್ಗ್ ತೂ ಕೊರಿಯೆರ್, ಕೈ ಕಂಜಿಲೆನ ತರೆ ಕಡ್ತೆರ್. ಪೊಣ್ಣುಲೆನ ಜೋಕುಲೆನ ಮುರಿಯ ನಾಲ್ ದಿಕ್ಕ್ಗ್ ಕೇಂಡ್. ರಾಜೆ ಪ್ರಜೆಕುಲೆನ ರಕ್ಷಣೆಗ್ ದಂಡ್ ಕಡಪುಡಿಯೆ. ದಂಡ್ಗ್ ಎದುರು ತಾನೇ ಉಂತುದು ಕಿರಾತಕೆರ್ನ ಗುಂಪುಡು ದಂಡ್ ಕಾದಿಯೆ. ಅವು ಅರಸನ ಸೋಲುದ ಪೊರ್ತು. ಅರಸನ ಬಂಟೆರ್ ಕಿರಾತಕೆರೆಗ್ ಸೋತುದು ಚಲ್ಲಾಪಿಲ್ಲಿ ಆಯೆರ್. ರಾಜ್ಯ ಕಿರಾತಕೆರ್ನ ವಶ ಆಂಡ್. ಅರಸನ ಸಾಯೊಗು ಏರ್ಲಾ ಬತ್ತ್ಜೆರ್. ಬಂಧುಲು ಪೊದ್ದೆರಿಷ್ಟೆರ್ ಪೂರ ಕೈಬುಡಿಯೆರ್. ರಾಜೆ ಏಕಾಂಗಿ ಆಯೆ. ಕಿರಾತೆರ್ನ ಕೈಕ್ ತಿಕ್ಕಂದೆ ಮೂಲತ್ತ ಕಾಡ್ಗ್ ಪೋದು ದೆಂಗ್ದ್ ಕುಲ್ಲಿಯೆ. ಕಾಡುಡು ಒಂತೆ ದೂರ ಪೋನಗ ಅಲ್ಪ ಒಂಜಿ ಪರಪು ಸುದೆ ತಿಕ್ಂಡ್. ಸುದೆ ಬರಿಟ್ ಒಂಜಿ ಸಂಪುಲ್ಲ ಜಾಗೆ. ಅಲ್ಪ ಪಿಲಿಲ ಪೆತ್ತಲ ಸರ್ಪೆಲ ಮುಂಗುಲಿಲ ಪಗೆ ಬುಡುದು ನಲ್ತೊಂದುತ್ತ. ರಾಜಗ್ ಅವೊಂಜಿ ಕಲೆ ಕಾರ್ನಿಕದ ಸತ್ಯದ ಮಣ್ಣ್ಂದ್ ಗೇನಗು ಬತ್ತ್ಂಡ್. ಅಂಚೆನೆ ದುಂಬು ಪೋನಗ ಸುಮೇಧ ಋಷಿನ ಆಶ್ರಮ ತಿಕ್ಕ್ಂಡ್. ಅರ್ಲೊಂದುತ್ತಿನ ದೀಪದ ಲೆಕ್ಕ ಸುಮೇಧ ಋಷಿ ಅಶ್ವಥ ಕಟ್ಟೆಡ್ ಕುಲ್ಲೊಂದುತ್ತೆರ್. ಅರಸೆ ಪಾರೊಂದು ಪೋದು ಋಷಿನ ಕಾರ್ ಪತ್ತಿಯೆ. ತನ್ನ ಸ್ಥಿತಿನ್ ಪಂಡ್ದ್ ಕಣನೀರ್ ಪಾಡಿಯೆ. ಸುಮೇಧ ಋಷಿಕುಲು ಅರಸಗ್ ಸಮಾಧಾನ ಮಲ್ತ್ದ್ ಇಂಚ ಪಂಡೆರ್, ನರಮಾನಿ ಆದ್ ಪುಟಿನಾಯಗ್ ಸುಖ ದುಃಖ, ಸೋಲು ಗೇಲು, ಲಾಭ ನಷ್ಟೊಲು ರಾತ್ರೆ ಪಗೆಲುದ ಲೆಕ್ಕ ಬರೊಂದುಪ್ಪುಂಡು. ಕಡಲುಗೆ ಎರ್ತ ಜಪ್ಪೆಲು ಉಂಡುಗೆ. ಮರಕುಲ ಸೀಕ್ ಸಂಕಟೊಲು ತಪ್ಪಂದುಗೆ. ಅಂಚಾದ್ ಉಪ್ಪನಗ ನರಮಾನಿ ವಾ ಲೆಕ್ಕ? ಎತೆಗೆಪ್ಪಡ. ನಿಕ್ಕುಲ ಎಡ್ಡೆ ದಿನಕುಲು ಬರ್ಪುಂಡೂಂದು ಪಂಡ್ದ್ ಆಶೀರ್ವಾದ ಮಲ್ಪುವೆರ್. ಅಲ್ತ್ಡ್ದ್ ಬೊಕ್ಕ ಅರಸೆ ಋಷಿನ ಆಶ್ರಮೊಡೇ ಇತ್ತ್ದ್ ಪೂ ಪಿಂಗಾರ, ದರ್ಬೆ, ತುಲಸಿ ಕಂತ್ ಕೊರೊಂದು ಉಪ್ಪುವೆ. ದೇವೆರೆ ಸೇವೆಡ್ ಆಯನ ಮನಸ್ಸ್ಗ್ ಒಂತೆ ಸಮಾಧಾನ ತಿಕ್ಕುಂಡು. ಒಂಜಿ ದಿನ ಕಾಡ್ಡ್ ಪೂ ಕೊನವೆರೆಗ್ಂದ್ ಪೋನಗ ಅಲ್ಪ ಸಮಾಧಿ ಪಣ್ಪಿನ ಒರಿ ವೇಶ್ಯೆ ರಾಜಗ್ ತಿಕ್ಕುವೆ. ವೇಶ್ಯೆ ಪಂಡ ಒರಿ ಬ್ಯಾರದಾಯಿ. ಸಮಾಧಿ ತಾನ್ ನಾಡ್ ಬುಡುದು ಕಾಡ್ಗ್ ಸೇರಿನ ತನ್ನ ಕತೆನ್ ರಾಜಡ ಪನೊನುವೆ. ಸಮಾಧಿ ತನ್ನ ಜವನಾದಿಗೆದ ಕಾಲೊಡು ಎಡೇನ ಬೆಂದಿನಾಯೆ. ಬಂಜಿ ಬಾಯಿ ಕಟ್ದ್ ಆಸ್ತಿ ಪಾಸ್ತಿ ಮಲ್ತಿನಾಯೆ. ಆಯೆ ಏತ್ ಮಲ್ಲ ಲೋಭಿಂದ್ ಪಂಡ ಮಡೆ ಕೈಟ್ ಕಕ್ಕೆ ದೇರಯೆ. ಬುಡೆದಿ ಜೋಕುಲೆಗ್ ಅರೆ ಬಂಜಿ ದಿಂಜಾದ್ ಕಾಸ್ನ್ ಗಂಟ್ ಕಟಿಯೆ. ಕಾಲ ಕರಿಯೋಂದು ಬತ್ತ್ಂಡ್ ಸಮಾಧಿ ಪರಬೆ ಆಯೆ. ಜೋಕುಲು ಸಂಪತ್ತ್ನ್ ಆಯಡ್ದ್ ಒಯ್ತ್ ದೆತೊನುವೆರ್. ಸಮಾಧಿನ್ ಇಲ್ಲದ ಮೂಲೆಡ್ ಪಾಡುವೆರ್. ಜೋಕುಲೆಡ್ದ್ ತನಗ್ ಬತ್ತಿನ ಗತಿನ್ ಎನ್ನ್ದ್ ಬದ್ಕ್ ಬೊಡ್ಚೀಂದ್ ಕಾಡ್ಗ್ ಬತ್ತ್ದ್ ಸೇರಿನ ಸಮಾಧಿ ಅರಸಗ್ ಜತೆ ಆಪೆ. ಇರುವೆರ್ಲಾ ಒಂಜೇ ರೀತಿದ ದುಃಖದಗಲುಂದ್ ತೆರಿಯೊನುವೆರ್. ಇರುವೆರ್ಲಾ ಸುಮೇಧ ಋಷಿನ ಆಶ್ರಮೊಡು ಸೇವೆ ಮಲ್ತೊಂದು ಉಪ್ಪುವೆರ್. ಇರುವೆರೆಗ್ಲಾ ಮನಸ್ಸ್ಗ್ ಪೂರ್ತಿ ಸಮಾಧಾನ ತಿಕ್ಕುಜಿ. ಅರಸಗ್ ರಾಜ್ಯದ ಬುಡೆದಿ ಜೋಕುಲ್ನ ಮೋಹ ಬುಡ್ಪುಜಿ. ಅಗಲ್ನ ನೆನಪುಡೇ ಉಪ್ಪುವೆ. ಸಮಾಧಿಗ್ಲ ಜೋಕುಲು ಅನ್ಯಾಯ ಮಲ್ತೆರ್ಡಲ ಅಗಲ್ನನೆ ನೆನ್ಪು ಮಲ್ತೊಂದು ಉಪ್ಪುವೆ. ಉಂದೆಕ್ ದಾದ ಪರಿಹಾರ ಪಂಡ್ದ್ ಇರುವೆರ್ಲಾ ಸುಮೇಧ ಋಷಿಕಲ್ನ ಕಾರುಗ್ ಅಡ್ಡ ಬೂರುದು ಕೇನುವೆರ್. ಎಂಕಲ್ನ ಮನಸ್ಸು ದೇವೆರ್ನಂಚಿ ಪೋವೊಂದುಜ್ಜಿ. ಬುಡೆದಿ ಜೋಕುಲ್ನ ಮೋಹ ಮಾಯನೆ ದಿಂಜಿದುಂಡು. ಉಂದೆನ್ ಈರೇ ಪರಿಹಾರ ಮಲ್ಪೊಡುಂದು ಕುಡ ಒರ ಅಡ್ಡ ಬೂರೊನ್ವೆರ್. ಅಪಗ ಸುಮೇಧ ಋಷಿಕುಲು ಶ್ರೀ ದೇವಿ ಮಹಾತ್ಮೆದ ಕತೆ ಪನ್ರೆಗ್ ಸುರು ಮಲ್ಪುವೆರ್. ಶ್ರೀ ದೇವಿ ಮಹಾತ್ಮೆದ ಕತೆನ್ ಮಾರ್ಕಂಡೇಯ ಋಷಿಕುಲು ತನ್ನ ಶಿಷ್ಯೆ ಜೈಮಿನಿ ಋಷಿಕ್ ಅನಾದಿ ಕಾಲೊಡು ಪಂಡುದುಪ್ಪುವೆರ್. ದೇವೆರ್ನ ಕತೆನ್ ಪಂಡ್ಲೇಂದ್ ಕೇನಂದೆ ಪನಿಯರೆ ಬಲ್ಲಿಗೆ. ಕೇನ್ನಕಲೆಗ್ ಮನಸ್ಸುಲ ಭಕ್ತಿಲ ಇತ್ತ್ಂಡ ಮಾತ್ರ ಫಲ ತಿಕ್ಕುಂಡು. ಅಂಚಾದ್ ನಮ ಶ್ರೀದೇವಿ ಮಹಾತ್ಮೆದ ಕತೆನ್ ಭಕ್ತಿ ಶ್ರದ್ಧೆಡ್ ಕೇನುಗ. ದುಂಬುದ ಎಗ್ಗೆಡ್ ಮಹಾಪ್ರಳಯದ ನಡುಟು ಉದಿತ್ ಬತ್ತಿನ ಶಕ್ತಿಲು ಬೊಕ್ಕ ಮಧುಕೈಟಬೆರ್ನ ಕತೆ ಕೇನುಗ. ಸೊಲ್ಮೆಲು ಬಂದುಲೆ.